ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಚಂಪಾ ಸೃಷ್ಟಿ ಮಲ್ಲ ಉಚ್ಚಯ ಡಿಸೆಂಬರ್ 2 ಮುಟ್ಟ ನಡತೊಂದಿತ್ತದು. ಸೃಷ್ಟಿದ ದಿನ ಬುಧವಾರ ಕಂಡೆ ಮಲ್ಲ ತೀರದ ಉಚ್ಚಯ ನಡೆತಂಡು. ರಾಜ್ಯದ 1ನೇ ಸ್ಥಾನುಡುಪ್ಪುನ ಸುಬ್ರಹ್ಮಣ್ಯ ದೇವಿರ್ನ ಬೊಕ್ಕ ನಾಗಾರಾಧನಿದ ಕ್ಷೇತ್ರ ಆದುಪ್ಪುನ ಕಡಬ ತಾಲೂಕುದ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಚಂಪಾ ಷಷ್ಠಿ ಮಲ್ಲ ಉಚ್ಚಯ ನವೆಂಬರ್ 14 ಶುರುವಾದ ಡಿಸೆಂಬರ್ 2 ಮುಟ್ಟ ನಡತೊಂದಿತ್ತದ. ಬುಧವಾರ ಷಷ್ಠಿದ ದಿನ ಬ್ರಹ್ಮತೇರು ಅಟ್ಟಣೆ ಆದಿತ್ತಂಡು. ಬ್ರಹ್ಮತೀರದ ಉಚ್ಚಯ ಕಾಂಡೆ ಪಗೆಲು ದೇವಿರ್ನ ಉದಿಪುದ ಪೊರ್ತು ನಡಪುನವು ಬೊಕ್ಕ ಶ್ರೀ ಉಮಾಮಹೇಶ್ವರ ದೇವರೇಗ್ಲ ತೇರ್ದ ಉಚ್ಚಯ ನಡಪುನವು ಈ ಕ್ಷೇತ್ರದ ವಿಶೇಷತೆ ಆದುಂಡು. ಪ್ರಧಾನ ಪೂಜೆ ಮಲ್ಪುನ ಸೀತಾರಾಮ ಎಡಬಡಿತಾಯರ್ನ ಪೌರೋಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಗಳು ನಡೆತಂಡು. ಬ್ರಹ್ಮ ತೇರರ್ದು ದುಂಬು ಸುಬ್ರಹ್ಮಣ್ಯ ಬೊಕ್ಕ ಉಮಾಮಹೇಶ್ವರ ದೇವಿರ್ನ ಪಲ್ಲಂಕಿ ಉಚ್ಚಯ ನಡೆತಂಡು. ವಿಶೇಷ ಪಾಸ್ತೆ ತೊಂದು 151 ಜನ ಭಕ್ತರು ಬ್ರಹ್ಮತೀರ್ದ ಸೇವೆ ಮಲ್ಪಾಯರು. ಸುರುಕು ಎಲ್ಯ ತೇರು ಐಡ್ದು ಬೊಕ್ಕ ಮಲ್ಲ ತೇರು ನಡೆತಂಡು. ಪೂಜೆಡ್ದು ಬೊಕ್ಕ ದೇವರೆಗೂ ಸುವರ್ಣ ವೃಷ್ಟಿ ನಡಪಾದ ತೇರಿಡ್ದು ಭಕ್ತರಿಗೂ ಪ್ರಸಾದ ಪಟ್ಟಿಯರು. ಕ್ಷೇತ್ರದ ಮೂಲ ಮಣ್ಣು ವಿಶೇಷ ಪ್ರಸಾದನು ಭಕ್ತರಿಗೂ ಪಟ್ಟುನ ವ್ಯವಸ್ಥೆ ಮಲ್ತದಿತ್ತರು. ಬ್ರಹ್ಮತೀರ್ದ ಪರಕ್ಕೆ ಸೇವೆ ಸಂದಾಯನಕ್ಲೆಗೂ ಪ್ರಸಾದ ಕೊರಿಯರು. ದೇವಸ್ಥಾನಡು 231 ಜನ ಭಕ್ತರು ಮಡಸ್ಥಾನ ಪಾಡಿಯರು. ತೇರಿಡ್ದು ಬೊಕ್ಕ ಶ್ರೀ ಉಮಾಮಹೇಶ್ವರ ಬೊಕ್ಕ ಸುಬ್ರಹ್ಮಣ್ಯ ದೇವರಿಗೂ ರಥಬೀದಿ ಷಷ್ಠಿ ಕಟ್ಟೆಡು ವಿಶೇಷ ಪೂಜೆ ಮಲ್ತೆರು. ದೇವಸ್ಥಾನದ ಆಡಳಿತ ಮಂಡಳಿಗೂ ಪ್ರಸಾದ ಕೊರಿಯರು. ಊರು ಪರ ಊರ ದೇಶಪಿದ ದೇಶದ ಭಾರಿ ಜನ ಭಕ್ತರು ಷಷ್ಠಿ ಉಚ್ಚಯಗೂ ಬರ್ಪು ನೀಡಿದವ್ರ ಪೊಲೀಸ್ ಇಲಾಖೆ ದೇವಸ್ಥಾನದ ಭದ್ರತೆ ಕೆಲಸದಕ್ಕಲು ಬೊಕ್ಕ ಗೃಹ ರಕ್ಷದಳ ಭಾರಿ ಭದ್ರತೆದ ವ್ಯವಸ್ಥೆ ಮಲ್ತದಿತ್ತರು. ಎಸ್ಪಿ ಡಾಕ್ಟರ್ ಅರುಣ್ ಕುಮಾರ್, ಡಿವೈಎಸ್ಪಿ ಅರುಣ್ ನಾಗೇಗೌಡ, ಸರ್ಕಲ್ ಇನ್ಸ್ಪೆಕ್ಟರ್ ತಿಮ್ಮಪ್ಪ ನಾಯಕ್ ಮಾರ್ಗದರ್ಶನಡು ಸುಬ್ರಹ್ಮಣ್ಯ ಸ್ಟೇಷನ್ ಅಧಿಕಾರಿ ಕಾರ್ತಿಕ್ ಕೆ ಬೋಡೈನ ಬಂದೋಬಸ್ತ್ ಮಲ್ತದಿತ್ತರು. ಅಂಗಡಿ ಗುಡ್ಡೆದ ಭೋಜನ ಛತ್ರುಡು ಕಾಂಡಿಡ್ದು ಬಯ್ಯ ಮುಟ್ಟಲ ನುಪ್ಪು ಪ್ರಸಾದ ಕಾಂಡೆ ಫಲಾರ ಅಟ್ಟಣೆ ಮಲ್ತದಿತ್ತರು. ರಾಜ್ಯದ ಸಾರಿಗೆ ಬೊಕ್ಕ ಧಾರ್ಮಿಕ ದತ್ತಿ ಮಂತ್ರಿ ರಾಮಲಿಂಗಾರೆಡ್ಡಿ, ದುಂಬುದ ಮಂತ್ರಿ ಬಿ ರಮಾನಂತರೈ, ಶಾಸಕಿರು ಭಾಗೀರಥಿ ಮುರಳ್ಯ, ಜಿಲ್ಲಾಧಿಕಾರಿ ದರ್ಶನ್ HV, ದುಂಬುದ ನ್ಯಾಯಾಧೀಶರು ಸತ್ಯನಾರಾಯಣ, ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಹರೀಶ್ ಎಸ್ ಇಂಜಾಡಿ ಬೊಕ್ಕ ಸದಸ್ಯರು, ಕಾರ್ಯತೂರ್ನ ಅಧಿಕಾರಿ ಅರವಿಂದ ಅಯ್ಯಪ್ಪ ಸುತಗುಂಡಿ, ಸಹಾಯಕಾಧಿಕಾರಿ SJY ರಾಜ್, ಬ್ರಹ್ಮತೀರ್ದ ದಾನಿ ಅಜಿತ್ ಶೆಟ್ಟಿ ಕಡಬ ಈ ಪೊರ್ತುಡಿತ್ತರು. ಪ್ರಧಾನಿ ನರೇಂದ್ರ ಮೋದಿ ನವೆಂಬರ್ 28 ಶುಕ್ರವಾರ ಒಡಿಪುಗೂ ಬರ್ಪೇರು. ಆ ಬಗೆಟ್ ಪೊಲೀಸ್ ಬಂದೋಬಸ್ತ್ಗೂ 3,000 ಹೆಚ್ಚ ಪೊಲೀಸರನ್ನು ಪಾಡ್ದಿನಂದು ಒಡಿಪದ ಎಸ್ಪಿ ಹರಿರಾಮ್ ಶಂಕರ್ ಪಂತೆರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ನವೆಂಬರ್ 28 ಒಡಿಪು ಜಿಲ್ಲೆಗೆ ಬರ್ಪೇರು. ಆರು ಒಡಿಪು ಶ್ರೀಕೃಷ್ಣ ಮಠದ ಲಕ್ಷಕಂಠ ಗೀತ ಪಾರಾಯಣ ಕಾರ್ಯಕ್ರಮ ಸೇರ್ನಂಚ ಬೇತೆ ಬೇತೆ ಕಾರ್ಯಕ್ರಮಲಡು ಪಾಲ್ದೆ ತೊನ್ವೇರು. ಬಣ್ಣಂಜೆಡ್ದು ಕಲ್ಸಂಕ ಸರ್ಕಲ್ ಮುಟ ರೋಡ್ ಶೋ ನಡಪೆರೆ ಉಂಡು. ಐಡ್ದು ಬೊಕ್ಕ ಗೀತಾ ಮಂದಿರಡು ಲಕ್ಷಕಂಠ ಗೀತಾ ಪಾರಾಯಣಡು ಪಾಲ್ದೆ ತೊನ್ಬೇರು. ಈ ಮಾತ ಕಾರ್ಯಕ್ರಮದ ಭದ್ರತೆಗಾದು ಭಾರಿ ಪೊಲೀಸ್ ಬಂದೋಬಸ್ತ್ ಮಲ್ತದಿರು. 3,000 ಹೆಚ್ಚ ಪೊಲೀಸರನ್ನು ಭದ್ರತೆಗೆ ಪಾಡ್ದೇರು. SPG ಕೂಟ ಈ ದುಂಬೆ ಬತ್ತದು ಮಾತಾ ಬಗೆಟ್ ಪಿಂದದುಂಡು. 8 ಹೆಚ್ಚ ಜಿಲ್ಲೆಲಿಡು ಪೊಲೀಸರನ್ನು ತರ್ಪುಡಾದನಂದು ಒಡಿಪು SP ಹರಿರಾಮ್ ಶಂಕರ್ ಭದ್ರತೆ ಬಗೆಟ್ ಮಾಹಿತಿ ಕೊಡ್ತೇರು. 28ನೇ ತಾರೀಕಿಗೆ ಪ್ರೈಮ್ ಮಿನಿಸ್ಟರ್ ಶ್ರೀ ನರೇಂದ್ರ ಮೋದಿ ಉಡುಪಿ ಜಿಲ್ಲೆಗೆ ಬರ್ತಿದ್ದಾರೆ. ಅವರು ಸುಮಾರು ಕಾರ್ಯಕ್ರಮಗಳು ಅವರು ಇವತ್ತು ಉಡುಪಿಯಲ್ಲಿ ಆಯೋಜಿಸಲಾಗಿದೆ. ಸೊ ಅದರ ಸಂಬಂಧಪಟ್ಟ ಹಾಗೆ ಪೊಲೀಸ್ ಇಲಾಖೆಯಿಂದನೂ ಮತ್ತು ಇತರ ಇಲಾಖೆಗಳಿಂದ ಎಲ್ಲ ರೀತಿಯಲ್ಲಿರುವ ಭದ್ರತಾ ಕ್ರಮಗಳು ಹಾಗೂ ಇತರ ಕ್ರಮಗಳು ಕೈಗೊಳ್ಳಲಾಗಿದೆ ಅಂತ ನಾನು ಹೇಳಕ್ಕೆ ಇಚ್ಛೆಪಡ್ತೀನಿ. 28ನೇ ತಾರೀಕಿಗೆ ಪ್ರಧಾನಿಯವರ ಕಾರ್ಯಕ್ರಮದಲ್ಲಿ ಹೆಲಿಪ್ಯಾಡಲ್ಲಿ ಲ್ಯಾಂಡ್ ಆದಮೇಲೆ ಅವರು ಒಂದು ರೋಡ್ ಶೋ ಮಾಡ್ತಾರೆ. ಬನ್ನಂಜೆ ಸರ್ಕಲಿಂದ ಕಲ್ಸಂಕ ಸರ್ಕಲ್ವರೆಗೂ. ಆ ರೋಡ್ ಶೋ ಮುಗಿದ ಮೇಲೆ ಅವರು ಶ್ರೀಕೃಷ್ಣ ಮಠದಲ್ಲಿ ದರ್ಶನ ಹಾಗೂ ಗೀತಾ ಮಂದಿರದಲ್ಲಿ ಕಾರ್ಯಕ್ರಮ, ಅದಾದಮೇಲೆ ಅಲ್ಲಿ ಮಠದ ಮುಂದೆನೇ ಪಾರ್ಕಿಂಗ್ ಏರಿಯಾದಲ್ಲಿ ಒಂದು ವೇದಿಕೆ ಕಾರ್ಯಕ್ರಮ ಸಹ ಆಯೋಜಿಸಲಾಗಿದೆ. ಅದನ್ನು ಅಟೆಂಡ್ ಮಾಡ್ತಾರೆ. ಈ ಕಾರ್ಯಕ್ರಮಕ್ಕೆ ಭದ್ರತಾ ನಿಟ್ಟಿನಲ್ಲಿ ಸುಮಾರು 3,000ಕ್ಕಿಂತ ಹೆಚ್ಚು ಪೊಲೀಸ್ ಅಧಿಕಾರಿ ಸಿಬ್ಬಂದಿಗಳು ಬೇರೆ ಬೇರೆ ರ್ಯಾಂಕಲ್ಲಿ ಇರುವಂಥವರನ್ನು ನೇಮಕ ಮಾಡಲಾಗಿದೆ. ಅದರಲ್ಲೂ ಸಹ 10 ಜನ ಅಡಿಷನಲ್ SP ಹಾಗೂ SP ರ್ಯಾಂಕಲ್ಲಿರುವಂಥ ಆಫೀಸರ್ಸ್ದು ನೇಮಕವಾಗಿದೆ. ಅದೇ ರೀತಿ ಈ ಕಾರ್ಯಕ್ರಮದ ಸೇಫ್ಟಿ ನಿಮಗೆಲ್ಲರಿಗೂ ಗೊತ್ತಿರುವ ಹಾಗೆ SPG ಅವರು ಅದಕ್ಕೆ ನೇತೃತ್ವ ವಹಿಸ್ತಾರೆ. SPG ಅವರ ತಂಡ ಆಲ್ರೆಡಿ ಉಡುಪಿಯಲ್ಲಿ ಬಂದು ಅವರದು
ಕರ್ತವ್ಯಗಳನ್ನು ನಿರ್ವಹಿಸುತ್ತಿದ್ದಾರೆ ಉಡುಪಿ ಜಿಲ್ಲಾ ಪೊಲೀಸ್ ಹಾಗೂ ನಮ್ಮ ಎಲ್ಲ ಪೊಲೀಸ್ ಇಲಾಖೆಯ ಸಿಬ್ಬಂದಿಗಳೊಟ್ಟಿಗೆ. ಯಕ್ಷಗಾನ ಪ್ರಸಂಗಕರ್ತಲು ದುಂಬುದ ಮಾಸ್ಟರ್ ಕಂದಾವರ ರಘುರಾಮ ಶೆಟ್ಟಿ ಬುಧಾರ ತೀರಿಯರು ಅರೆಗು 89 ವರ್ಷ ಪ್ರಾಯ ಆದಿತ್ತಂಡು ಚೆಲುವೆ ಚಿತ್ರಾವತಿ ಶೂದ್ರ ತಪಸ್ವಿನಿ ಇಂಚಿತಿ ಪುದರ್ಪೋಯಿ ಪ್ರಸಂಗುಲಿನ ಆರ್ಬರಿದಿತ್ತರು. ಬುಧಾರ 89ನೇ ವರ್ಷ ಪ್ರಾಯುಡು ಕರೆದು ಪೋಯಿನ ದುಂಬುದ ಮಾಸ್ಟರ್ ಕಂದವರ ರಘುರಾಮ ಶೆಟ್ಟಿ ಆಟದ ಪ್ರಸಂಗುಲಿನ ಬರೆದು ಯಕ್ಷಗಾನ ರಂಗೋಡು ಗುರ್ತಮಲ್ ತೊಂದಿನಾರು. ಕಂಡ್ಲೂರು ನೇತಾಜಿ ಹಿರಿಯ ಪ್ರಾಥಮಿಕ ಶಾಲೆಡು ಜತೆ ಮಾಸ್ಟರಾದ ಮುಖ್ಯ ಉಪಾಧ್ಯಾಯರಾದ 35 ವರ್ಷ ಕೆಲಸ ಮಲ್ತದಿನ ರಘುರಾಮ ಶೆಟ್ಟಿ ಯಕ್ಷಗಾನ ವಲಯಡು ಕಂದಾವರ ಪಂಡದೆ ಪುದರ್ಪೋದಿತ್ತೆರು. ಬರವು ಕಲ್ತೊಂದುಪ್ಪುನಕನೆ ಜೋಕ್ಲಿನ ಯಕ್ಷಗಾನುಡು ಬೇತೆ ಬೇತೆ ರೂಪೋಡು ಕಾರ್ಯ ಮಲ್ತದಿನ ರಘುರಾಮ ಶೆಟ್ಟಿ ಕುಂದಾಪುರದ ಪುದರ್ಪೋಯಿ ವಕೀಲರ ಬೊಕ್ಕ ಆಟದ ಮೇಳದ ಯಜಮಾನರಾದಿತ್ತಿನ ಎಂಎಂ ಹೆಗ್ಡೆರ್ನ ಕೂಟೋಡು ಹವ್ಯಾಸಿಯಾದ ವೇಷಪಾಡೊಂದಿತ್ತೆರು. ಅರ್ಥದಾರಾದ್ಲ ತಾಳ್ಮದ್ದಳಿ ಕೂಟೋಡು ಪುದರ್ ಪಡೆದಿತ್ತೆರು. 1978 ಪ್ರಸಂಗ ಪರಿಪುನಾರಾದ ಕಂದಾವರ ರಘುರಾಮ ಶೆಟ್ಟಿ ಯಕ್ಷಗಾನ ಕ್ಷೇತ್ರಗೂ ವಿಶೇಷ ಕೊಡುಗೆ ಕೊಡ್ತೆರು. ಚೆಲುವೆ ಚಿತ್ರಾವತಿ ರತಿರೇಖಾ ಶ್ರೀದೇವಿ ಬನಶಂಕರಿ ಬೊಕ್ಕ ಶೂದ್ರ ತಪಸ್ವಿನಿ ಇಂಚ ಅರೆನ ಪ್ರಸಂಗಗಳು ಜನಮೆಚ್ಚುಗೆ ಪಡೆದಿತ್ತಂಡು ಸೂಜಾಡಿಡ 6 ವಾಸಮಲ್ ತೊಂದಿತ್ತೆರು. ಮಡಂತ್ಯಾರ್ ಮಚ್ಚಿನ ಗ್ರಾಮದ ಮಹತೋಬಾರ ಮಲ್ಲಂಜ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನಡು 3 ದಿನದ ಷಷ್ಠಿ ಜಾತ್ರೆ ನಡೆತೊಂದಿತ್ತದು. ಬುಧಾರ ಷಷ್ಠಿದ ದಿನ ಬ್ರಹ್ಮತೇರು ನಡೆತಂಡು. ಬೆಳ್ತಂಗಡಿ ತಾಲೂಕು ಮಡಂತ್ಯಾರು ಮಚ್ಚಿನ ಗ್ರಾಮದ ಮಹತೋಬಾರ ಬಳ್ಳಂಜ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನಡು ಪಂಚಮಿಗ ಕಾಂಡೆ ಕೊಪ್ಪರಿಗೆ ಮುಹೂರ್ತ ಆದ 3 ದಿನದ ಷಷ್ಠಿ ಜಾತ್ರೆ ನಡೆತೊಂದುಂಡು. ಬುಧಾರ ಷಷ್ಠಿದ ದಿನ ಕಾಂಡೆ ದೇವಿರ್ನ ಬಲಿ ಉಚ್ಚಯ್ಯ ಪಲ್ಲೆಂಕಿ ಬಲಿ ನಡಪಾದ ಬ್ರಹ್ಮತೇರ್ದ ಎದುರು ದೇವಿರ್ನ ದರ್ಶನ ಬಲಿ ಆದ ದೇವಿರು ತೇರಿ ಹೇರಿಯರು. ಗ್ರಾಮ ಮಾಗಣಿದ ಬೊಕ್ಕ ಪರೂರ ಭಕ್ತರು ಸೇರಿದು ಶ್ರೀ ಅನಂತೇಶ್ವರ ಸ್ವಾಮಿನ ಬ್ರಹ್ಮತೇರೊಯ್ತೆರು. ಬಲ್ಲಂಜ ದೇವಸ್ಥಾನದ ಅನುವಂಶೀಯ ಆಡಳಿತ ಮುಕ್ತೇಸರರು ಡಾಕ್ಟರ್ ಎಂ ಹರ್ಷ ಸಂಪಿಗೆ ತಾಯ ಬೊಕ್ಕ ಸದಸ್ಯರು ಬೊಕ್ಕ ಭಕ್ತರು ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಿರ್ನ ಇಂಬು ನಟ್ಟೊಂಡೆರು. ಕ್ಷೇತ್ರದ ಈಶ್ವರ ದೇವಿರ್ನ ಹೊಸ ಗುಂಡ ಕಟ್ಟರೆ ಸಂಕಲ್ಪ ಮಲ್ತದಿತ್ತದು. ಈಶ್ವರ ದೇವಿರ್ನ ಬಾಲಾಲಯ ಪ್ರತಿಷ್ಠೆ ಡಿಸೆಂಬರ್ 7 ಮಧ್ಯಾಹ್ನ 12 ನಡಪಾಯ್ರೆ ಅಟ್ಟಣೆ ಮಲ್ತದೇರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಮಲ್ಲ ಉಚ್ಚಯ 5 ದಿನ ನಡೆತೊಂದಿತ್ತದು. 3ನೇ ದಿನ ಬುಧಾರ ಷಷ್ಠಿ ಜಾತ್ರೆ ನಡೆತಂಡು. ತುಳುನಾಡು ನಾಗಬಿರ್ಮೆರೆಗೆ ಬೊಕ್ಕ ಶಿವ ಪಾರ್ವತಿಯರ್ನ ಮಗೆ ಸುಬ್ರಹ್ಮಣ್ಯ ದೇವರೇನು ಒಂಜಾದ ಆರಾಧನೆ ಮಲ್ಪುನ ಸಂಪ್ರದಾಯ ಆಯ್ತದ. ಸುಬ್ರಹ್ಮಣ್ಯ ದೇವರೇನು ಆದಿಡ್ದು ಸುಬ್ರಾಯ ಪನ್ಪುನ ಪುದರಡು ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರೊಡ್ದು ಬೊಕ್ಕ ಸುಬ್ರಹ್ಮಣ್ಯ ಪನ್ಪುನ ಪುದರಡು ಆತೆ ಅತ್ತು ಸ್ಕಂದ ಷಣ್ಮುಖ ಕಾರ್ತಿಕೇಯ ಪನ್ಪುನ ಪುದರಡ್ಲ ಆರಾಧನೆ ಮಲ್ತೊಂದು ಬೈದರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಪದ್ನಾಜಿ ಮಾಗಣೆಗೆ ಸಂದಿನ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು 2024 ಏಪ್ರಿಲ್ 5 ಬ್ರಹ್ಮ ಕಲಶ ನಡಪಾಯಿ ನೀಡಿದ ಬೊಕ್ಕ ಕೊಡಿಮರ ಕುಲ್ಲಾದ 5 ಬೊಕ್ಕ ವರ್ಷಲ ಕೊಡಿಯೇರ್ದು 5 ದಿನದ ಷಷ್ಠಿ ಜಾತ್ರೆ ನಡೆತೊಂದುಂಡು. ಸೋಮವಾರ ಕೊಡಿಯೇರ್ದು 3ನೇ ದಿನ ಬುಧಾರ ಷಷ್ಠಿ ಉಚ್ಚಯ ಬಾರಿ ಸಂಭ್ರಮಡು ನಡೆತಂಡು. ವರ್ಕಾಡಿ ದಿನೇಶ್ ಕೃಷ್ಣ ತಂತ್ರಿಲೇನ ಪೌರೋಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪುನ ವಿ ವಾಸುದೇವ ಮಯ್ಯರು ಇತ್ತದ ಧಾರ್ಮಿಕ ವಿಧಿವಿಧಾನೋಲೆನು ಕರಿತದ. ಕಾಂಡೆ ಪವಮಾನ ರುದ್ರಾಭಿಷೇಕ ಸುಲಭಾರ ಸೇವೆ ಮಧ್ಯಾಹ್ನ ಮಹಾಪೂಜೆ ಆದ ಬಲಿ ಉಚ್ಚಯ ನಡೆತಂಡು. ಬಲಿ ಉಚ್ಚೆಯೊಡ್ದು ಬೊಕ್ಕ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ನಡೆತಂಡು. ಗ್ರಾಮ ಮಾಗಣಲಿನ ಅಂಚನೆ ಊರ ಪರವೂರ ಭಕ್ತರು ಈ ಪೊರ್ತುಡು ಇತ್ತದ ಶ್ರೀ ಕಾವಿ ಸುಬ್ರಾಯ ದೇವಿರ್ನ ಇಂಬು ನಟ್ಟುಂಡೆರು. ಬಯ್ಯಗು ಬಜ ಕಟ್ಟೆಡು ಕೂಟತ್ತಜೆ ಅರಸು ದೈವಲೆನು ಎದುಕೊನ್ನ
ಭಜನಾ ಕಾರ್ಯಕ್ರಮ ಆದ ಬಯ್ಯನ ಬಲಿ ಉಚ್ಚೆಯ ಸುರುವಾಂಡು. ರಾತ್ರಿ ವಸಂತ ಕಟ್ಟೆ ಪೂಜೆ ಸೇವೆ, ಮಹಾರಂಗ ಪೂಜೆ, ಭೂತ ಬಲಿ ನಡೆತದ. ಉಚ್ಚಯದಲ್ಲೆಕ್ಕೊಡು ಬೆಡಿ ಮರದ ಪ್ರದರ್ಶನಲ ಅಟ್ಟಣೆ ಆದಿತ್ತಂಡು. ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಮರ್ಯಾದೆ ಗುರುಕಾರ್ಯರು ಟಿ ದುರ್ಗಾದಾಸ ಭಂಡಾರಿ, ಆಡಳಿತ ಮುಕ್ತೇಸರರು ಸುಭಾಷ್ ಚಂದ್ರ ಅಡಪ ಕಲ್ಲೂರು ಬೋಡು, ಮುಕ್ತೇಸರಾಯನ ಸದಾಶಿವ ನಾಯಕ್ ಮಂಟಮೆ, ಕಿಶೋರ್ ಕುಮಾರ್ ಶೆಟ್ಟಿ ಬೊಟ್ಟುಕಂಡ, ಶ್ಯಾಮ ವಿಠಲ ಕೋಡಿ ನಡುಮನೆ, ವಿಕ್ರಮ ದತ್ತ ಸುಂಕದಕಟ್ಟೆ, ಉಚ್ಚಯ ಸಮಿತಿ ಗುರುಕಾರ್ಯರು ಪುರುಷೋತ್ತಮ ಶೆಟ್ಟಿ ಪಾವಳ ಬೊಕ್ಕ ಪದಾಧಿಕಾರಿಗಳು, ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಪ್ರಭಾಕರ್ ರೈ ಕಲ್ಪನೆ ಬೊಕ್ಕ ಪದಾಧಿಕಾರಿಗಳು ಭಕ್ತರು ಈ ಪೊರ್ತೊಡಿತ್ತೇರು. ಹೊಸ ಮೇಳ ಹೊಸ ಕಲಾವಿದರು ಪುಟ್ಟೊಂದುಲ್ಲೇರು ಅಂಚಾದು ಯಕ್ಷಗಾನ ಕಲೆ ಅಳಿಯಂದಂದು ದಕ್ಷಿಣ ಕನ್ನಡ ಗೋಲ್ಡ್ ಸ್ಮಿತ್ ಸಹಕಾರಿ ಸಂಘದ ಗುರುಕಾರ್ಯರು ಪೇರಡೂರು ಉಪೇಂದ್ರ ಆಚಾರ್ಯ ಪಂತೆರು. ಯಕ್ಷಾಂಗಣ ಕುಡ್ಲದ ತಾಳಮುದ್ದಳಿ ಸಪ್ತದ 4ನೇ ದಿನ ವಿದ್ವಾನ್ ಕಾಂತರೈ ನೆಂಪದ ಕಾರ್ಯಕ್ರಮನು ಉದಿಪನ ಮಲ್ತದ 6 ಗುರುಕಾರ್ಮೆದ ಪಾತ್ರ ಪಂಡೇರು. ಯಕ್ಷಗಾನ ಕುಡ್ಲ ಡಾಕ್ಟರ್ ದಯಾನಂದ ಪೈ ಸತೀಶ್ ಪೈ ಯಕ್ಷಗಾನ ಸಂಶೋಧನಾ ಕೇಂದ್ರ ಕುಡ್ಲ ವಿಶ್ವವಿದ್ಯಾನಿಲಯ ಬೊಕ್ಕ ಕರ್ನಾಟಕ ಯಕ್ಷಭಾರತಿ ಪುತ್ತೂರ್ದ ಒಟ್ಟು ಸೇರಿಗೆಡು ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ರವೀಂದ್ರ ಕಲಾಭವನುಡು ತಾಳಮದ್ದೊಳಿ ಸಪ್ತ ಸಂಘಟನಾ ಪರ್ವ ತ್ರಯೋದಶ ಸರಣಿ 13ನೇ ವರ್ಷದ ನುಡಿ ಪರ್ವ ಕನ್ನಡ ರಾಜ್ಯೋತ್ಸವ ಕಲಾ ಸಂಭ್ರಮ ನಡೆತೊಂದಿತ್ತದ 4ನೇ ದಿನ ಬುಧವಾರ ವಿದ್ವಾನ್ ಕಾಂತ ರೈಕ್ಲಿನ ನೆಂಪದ ಕಾರ್ಯಕ್ರಮ ನಡೆತಂಡು. ಯಕ್ಷಾಂಗಣದ ಕಾರ್ಯ ಗುರುಕಾರ್ಯರು ಭಾಸ್ಕರ್ ರೈ ಕುಕ್ಕೋಳಿ ಎದ್ಕೊಂದು ಸುರುತ ಪಾತ್ರ ಪಂಡೇರು. ದಕ್ಷಿಣ ಕನ್ನಡ ಗೋಲ್ಡ್ ಸ್ಮಿತ್ ಇಂಡಸ್ಟ್ರೀಸ್ ಸಹಕಾರಿ ಸಂಘದ ಗುರುಕಾರ್ಯರು ಪೇರಡೂರು ಉಪೇಂದ್ರ ಆಚಾರ್ಯ ಗುರುಕಾರ್ಮೆ ವಹಿಸಿದ ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ಪಾವೂರು ಹರೆಕಳ ರಾಮಕೃಷ್ಣ ಹೈಸ್ಕೂಲ್ದ ದುಂಬುದ ಮುಖ್ಯ ಮಾಸ್ಟರ್ ಲೇಖಕಿಯರು ರವೀಂದ್ರ ರೈ ಕಲ್ಲಿಮಾರ್ ಯಕ್ಷಗಾನ ಅರ್ಥದಾರ್ ವಿದ್ವಾನ್ ಕಾಂತ ರೈಕ್ಲೆನ ನೆಂಪದ ಭಾಷಣ ಮಲ್ತದು ಕರೆದುಪೋಯಿ ನಕ್ಲೇನು ನೆಂಪು ಮಲ್ತೊನ್ನೋ ಇಡ್ಡೆ ಕಾರ್ಯ ಕನ್ನಡ ಪಂಡಿತರಾದ ಸೇವೆ ಸಂದಾದಿನ ಕೊಲ್ನಾಡ್ ಕುಲಾಲ್ ಮನೆತನದ ಕಾಂತ ರೈ ಒರಿ ಆದರ್ಶ ಮಾರ್ಷ್ ಆದರ್ಶ ಬೆನ್ನಿದಾರ್ ಕನ್ನಡ ವ್ಯಾಕರಣದ ಭೂಕುಳ ಬರೆದಿತ್ತೆರೆಂದು ಪಂಡೇರು. ಬುಧಾರ ಕರೆದುಪೋಯಿನ ಪ್ರಸಂಗ ಕರ್ತುಲು ಕಂದಾವರ ರಘುರಾಮ ಶೆಟ್ರಿಗೂ ಶ್ರದ್ಧಾಂಜಲಿ ಸಂದಾದ ಮೌನ ಪ್ರಾರ್ಥನೆ ಮಲ್ತೆರು. ಡಿಂಕಿ ಡಾಯಿಂದ ಯಜಮಾನಿ ಬೊಕ್ಕ ಜಾದುಗಾರರು ಸ್ವರ್ಣ ಸುಂದರ್ ಬಿನ್ನಿರಾದ ಪಾತೆರದು ತಂತ್ರಜ್ಞಾನ ಮಿತ್ತ ಪೋವಂದು ಪುನಗ ಇಂಚಿನ ಕಾರ್ಯಕ್ರಮಲಿಗೂ ಜನ ಕಮ್ಮಿ ಆವಂದುಲ್ಲೇರು. ಓವೇ ಕಾರಣಗ್ಲ ಇಂಚಿನ ಕಾರ್ಯಕ್ರಮನು ಮುಂತಾವಂದೇ ದುಂಬರಿ ಪೊಡೊಂದು ಪಂಡೇರು. ಪೇರಡೂರು ಉಪೇಂದ್ರ ಆಚಾರ್ಯರು ಗುರುಕಾರ್ಮಿದ ಪಾತ್ರ ಪಂಡದು ಪೇರಡೂರು ಏರೆಗ್ಲ ಗೊತ್ತಾಯ್ಜಿನಲ್ಲ ಪೇರಡೂರು ಮೇಳ ಏರೆಗ್ಲ ಮರಪಂದು ಪೇರಡೂರು ಮೇಳದ ಆಟತ್ತು ಒಂದು ಬುಳೇನಾಯ ತಾನು ಹೊಸ ಮೇಳ ಹೊಸ ಕಲಾವಿದರು ಪುಟ್ಟೊಂದುಲ್ಲೇರು. ಅಂಚಾದು ಯಕ್ಷಗಾನ ಕಲೆ ಅಳಿಯಂದಂದು ಪಂಡೇರು. ಕೆನರಾ ಪದವಿ ಪೂರ್ವ ಕಾಲೇಜ್ದ ದುಂಬುದ ಪ್ರಿನ್ಸಿಪಾಲರು ಶಂಕರ್ ಶೆಟ್ಟಿ ಉದ್ಯಮಿ ಧಾರ್ಮಿಕ ನಾಯಕಿಯರು ಗೋಪಾಲ್ ಶೆಟ್ಟಿ ಅರಿಬೈಲ್, ಪ್ರಗತಿ ಹಾರ್ಡ್ವೇರ್ಸ್ ಕುಡ್ಲದ ಶ್ರೀನಾಥ್ ಕೊಂಡೆ, ಕುಡ್ಲದ ಶ್ರೀ ವಾಗೀಶ್ವರಿ ಯಕ್ಷಗಾನ ಮಂಡಳಿದ ಶತಮಾನೋತ್ಸವ ಸಮಿತಿ ಗುರುಕಾರ್ಯರು CS ಭಂಡಾರಿ, ಕಾಂತ ರೇಕ್ಲಿನ ಪುಳ್ಳಿ ವಿಶಾಲಾ ಕೀರ್ತಿ ಕಾರ್ಯಕ್ರಮಟ್ಟು ಬಿನ್ನೆರಾದಿತ್ತೆರು. ಸುಧಾಕರ್ ಪೇಜ್ ಅವರ ಸುಲ್ಮೆ ಸಂದಾಯರು, ನಿವೇದಿತ ಎನ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಭಾಲಯ ಸಿಡಿದ ಬೊಕ್ಕ ಶ್ರೀ ಕಾಳಿಕಾಂಬ ಯಕ್ಷಗಾನ ಕಲಾ ಟ್ರಸ್ಟ್ ಉಬಾರ್ ಮೊಕ್ಲೆಡ್ದು ಶಲ್ಯ ಪರ್ವ ತಾಳಮುದ್ದಳಿ ಕೂಟ ಮೂಡ್ದು ಬತ್ತಡು. ಇಂದು ನಾವು ವಿದ್ವಾನ್ ಕಾಂತರೈಗಳ ಒಂದು ಸಂಸ್ಮರಣೆಯನ್ನು ಇಲ್ಲಿ ಮಾಡ್ತಾ ಇದ್ದೇವೆ. ಅವರ ಬಗ್ಗೆ ಮಾತಾಡ್ಲಿಕ್ಕೆ ಹೋದರೆ ಬಹಳಷ್ಟು ಗಂಟೆಗಟ್ಟಲೆ ಮಾತಾಡುವಷ್ಟು ವಿಷಯಗಳಿದೆ. ಒಂದು ಕನ್ನಡ ವ್ಯಾಕರಣ ಬರೆದಿದ್ದಾರೆ ಅವರು. ಕನ್ನಡ ವ್ಯಾಕರಣ ಬಹಳ ಒಳ್ಳೆಯ ಒಂದು ವ್ಯಾಕರಣ, ಈಗ ಪುಸ್ತಕ ಅದು ಸಿಗ್ತಾ ಇಲ್ಲ. ಅಂಥ ಒಂದು ಕನ್ನಡ ವ್ಯಾಕರಣವನ್ನು ಬರೆದವರು. ಟೆಕ್ನಾಲಜಿಗಳು ಜಾಸ್ತಿ ಆಗ್ತಾ ಹೋದಾಗೆ ಇಂಥ ಒಂದು ಕಾರ್ಯಕ್ರಮಗಳಿಗೆ ಪ್ರೇಕ್ಷಕರ ಕೊರತೆಯೋ ಅಥವಾ ಇನ್ನೊಂದು ಯಾವುದೋ ಸಮಸ್ಯೆಗಳು ಎದ್ದು ಕಾಣ್ತಾ ಇದೆ. ಆದರೂ ಕೂಡ ಈ ಒಂದು ಪರಂಪರೆ ನಮಗೆ ಅದು ನಶಿಸಿ ಹೋಗಬಾರ್ದು, ಇದನ್ನು ಉಳಿಸಿ ಬೆಳೆಸಬೇಕೆಂಬ ಒಂದು ಪ್ರಯತ್ನದಲ್ಲಿ ಈಗಾಗಲೇ ಈ ಒಂದು ಸಂಘಟನೆ ಬಹಳ ಕೆಲಸವನ್ನು ಮಾಡ್ತಾ ಇದೆ. ಅದು ಮುಂದೆ ಕೂಡ ಇದೇ ಒಂದು ಆತ್ಮವಿಶ್ವಾಸದಲ್ಲಿ ಈ ಒಂದು ಕೆಲಸವನ್ನು ಮಾಡ್ತಾ ಬರಬೇಕು. ಯಾವುದೇ ಕಾರಣಕ್ಕೆ ಈ ಒಂದು ಕಲೆ ನಶಿಸಿ ಹೋಗಬಾರ್ದು. ನಿಮ್ಮ ಮನೆಯಲ್ಲಿ ನಿಮ್ಮ ಮಕ್ಕಳಿಗೆ ಯಕ್ಷಗಾನದ ಅಭಿರುಚಿಯನ್ನು ಬೆಳೆಸಿ ತನ್ಮೂಲಕ ವೃದ್ಧಾಶ್ರಮವನ್ನು ಕಡಿಮೆ ಮಾಡುವ ಪ್ರಯತ್ನವನ್ನು ಮಾಡೋಣ. ಮನೆ ಮಂದಿ ಸಂತೋಷದಿಂದ ಜೀವಿಸುವ ಅವಕಾಶವನ್ನು ನಮ್ಮದಾಗಿಸಿಕೊಳ್ಳೋಣ ಅಂತ ಹೇಳ್ತಾ, ಪುತ್ತೂರದ ಕೆಮ್ಮಿಂಜೆ ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ಷಷ್ಠಿ ಉಚ್ಚಯದಲ್ಲಿ ಕೊಡು ಅಂಗಾರೆ ಪಂಚಮಿ ಉಚ್ಚಯ ನಾಗತಂಬಿಲ ಆಶ್ಲೇಷ ಬಲಿ ನಡೆತಂಡ. ಪುತ್ತೂರ್ದ ಕೆಮ್ಮಿಂಜೆ ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ಷಷ್ಠಿ ಮಲ್ಲ ಉಚ್ಚಯ ತಂತ್ರಿರು ಬೊಕ್ಕ
ಪ್ರಧಾನ ಪೂಜೆ ಮಲ್ಪನ ಕೆ ವೆಂಕಟೇಶ್ ಭಟ್ ಪೌರೋಹಿತ್ಯೋಡು ಗಡ್ದಡು ನಡೆತಂಡ ಅಂಗರೆ ಪಂಚಮಿ ಉಚ್ಚಯ ಅಶ್ಲೇಷ ಬಲಿ ನಾಗತಂಬಿಲ ಕರಿತೆರು ಪಂಚಮಿ ಉಚ್ಚಯದಾನಿ ಕಾಂಡೆ ಶ್ರೀ ಕ್ಷೇತ್ರದ ನಾಗಬನುಟ್ಟು ಸಾಮೂಹಿಕ ಆಶ್ಲೇಷ ಬಲಿ ಬೊಕ್ಕ ನಾಗತಂಬಿಲ ಸೇವೆಲು ಮಂಗಳಾರತಿ ಮಧ್ಯಾಹ್ನ ಮಾಪೂಜೆ ನೃಪಪ್ರಸಾದ ರಾತ್ರಿ ಮಾಪೂಜೆ ಕರಿತೆರು ಶ್ರೀ ದೇವೀರ್ನ ಬಲಿ ಪಿದಾಡ್ದು ಪಂಚಮಿ ಉಚ್ಚಯ ಪಲ್ಲಂಕಿ ಉಚ್ಚಯ ಕಟ್ಟೆ ಪೂಜೆ ನಡೆತಂಡು ಕೆಮ್ಮಿಂಜೆ ನಾಗೇಶ್ ತಂತ್ರುಳಿನ ದುಂಬಾಳ್ತೆಡು ಶಿರಾಡಿ ದೈವದ ಕಿರುವಾಲ್ ಬರ್ತಂಡು ಬೆಡಿಮರದ ಪ್ರದರ್ಶನ ನಡೆತಂಡು ಊರು ಪರವೂರ ಭಕ್ತರು ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರರು ಕೇಶವ ಪೂಜಾರಿ ಬೇದ್ರಾಳ ಸಮಿತಿ ಸದಸ್ಯರು ಈ ಪೊರ್ತೊಡಿತ್ತರು. ಷಷ್ಠಿ ಜಾತ್ರೆಲಿಡು ಪಂಚಮಿ ಉಚ್ಚಯ ವಿಶೇಷ ಮಹತ್ವ ಪಡೆದಿತ್ತದ ಕೆಲವು ಕುಟುಂಬದ ಇಲ್ಲಡು ನಾಗತಂಬಿಲ ಕರಿಪೇರು ಬೊಲ್ಮಾ ಬೋಲ್ದನ್ ಕುಟುಂಬದ ತರವಾಡಿ ಇಲ್ಲಡು ತಂಬಿಲ ಬೊಕ್ಕ ನುಪ್ಪಪ್ರಸಾದ ನಡಪಾದಿತ್ತೆರು. ವಾಸುಕಿ ಸುಬ್ರಹ್ಮಣ್ಯನು ಆರಾಧನೆ ಮಲ್ಪುನ ತುಳುನಾಡು ನಡಪುನ ಷಷ್ಠಿ ಜಾತ್ರೆಡು ಪಂಚಮಿ ಉಚ್ಚಯ ಬಾರಿ ಗಡ್ದಡು ನಡಪುಂಡು ನಾಗಗ ಪಂಚಮಿ ಸುಬ್ರಹ್ಮಣ್ಯ ದೇವರಿಗೆ ಷಷ್ಠಿ ತುಳುನಾಡದ ಕೆಲವು ಕುಟುಂಬದ ಇಲ್ಲಡು ಉಂದುವೆ ಪಂಚಮಿಗು ನಾಗದೇವರಿಗೂ ತಂಬಿಲ ತನು ಅರ್ಪಣೆ ನಡಪಾವೆರು. ಉಳ್ಳಾಲ ತಾಲೂಕುದ ಕೊಣಾಜೆ ಬೋಲ್ಮಡುಪುನ ಬೋಲ್ದನ್ ಕುಟುಂಬದ ತರವಾಡಿ ಇಲ್ಲಡು ನಾಗತಂಬಿಲ ಕಾರ್ಯಕ್ರಮ ಪಂಚಮಿಗು ಅಂಗಾರೆ ಸಂಭ್ರಮಡು ನಡೆತಂಡು ಅಂಬ್ಲಮಗೇರು ಪ್ರಶಾಂತ್ ಉಡುಪೇರ್ನ ಪೌರೋಹಿತ್ಯೋಡು ನಾಗದೇವರಿಗೂ ತಂಬಿಲದ ಧಾರ್ಮಿಕ ವಿಧಿವಿಧಾನುಲಿನ ಕರಿತೇರು. ಪೇರು ಬೊಂಡ ಪಿಂಗಾರ ಪುರ್ಪೊಲಿನ ಕುಟುಂಬ ಸದಸ್ಯರು ಅರ್ಪಣೆ ಮಲ್ತೇರು. ಬೊಲ್ಮಾ ಬೋಲ್ದನ್ ಕುಟುಂಬದ ತರವಾಡಿ ಇಲ್ಲದ ಮುಖ್ಯಸ್ಥರು ಐತಪ್ಪ ಬೆಳ್ತಂಗಡಿ, ಮೋಹಿನಿ, ದೇವದಾಸ್ ಬೊಲ್ಮಾ, ಕೇಶವ ತಲಪಾಡಿ, ವಾಸು ಇನ್ನೋಳಿ ಬೊಕ್ಕ ಕುಟುಂಬದ ಸದಸ್ಯರು ಮಾತ ಈ ಪೊರ್ತೊಡಿತದ ನಾಗದೇವೇರ್ನ ಇಂಬು ನಟ್ಟುಂಡೆರು. ಡಿಸೆಂಬರ್ 17 ಬುಧಾರ ದೈವಲೆಗ್ ಕೋಲ ಬೊಕ್ಕ 18 ಗುರುವಾರ ಅಗೇಲು ಅಟ್ಟಣೆ ಮಲ್ತುದೇರು. ಬರವು ಕಲ್ಪನಕುಲು ನೆರಿಯರಂಡ ಅವು ನಿಕ್ಲೆನ ಏಳಿಗೆಗಾದ ಅಕ್ಲೆಗ ಬೊಕ್ಕ ಅಪ್ಪೆಮ್ಮಗ ಮರ್ಯಾದೆ ಕೊರ್ಲೆಂದು ಪ್ರೆಸ್ಟೋ ಫುಡ್ಸ್ ಕಾರ್ಪೊರೇಷನ್ ದ ಯಜಮಾನ್ಯರು ಸುಧೀರ್ ಎಂಪೈ ಜೋಕ್ಲಿಗ ಪಂತೆರು. ಕೆನರಾ ಪ್ಲೇ ಸ್ಕೂಲ್ LKG UKGದ ವರ್ಷದ ದಿನಾಚರಣೆಡು 6 ಮಲ್ಲಬಿನ್ನೆರಾದ ಪಾತಿರಿಯರು. ಕುಡ್ಲದ ಕೊಡಿಯಲ್ ಬೈಲ್ ಅಮ್ಮೆಂಬಳ ಸುಬ್ಬರಾವ್ ಬೈ ಮಾರ್ಗದ ಕೆನರಾ ಇಂಗ್ಲಿಷ್ ಹಿರಿಯ ಪ್ರಾಥಮಿಕ ಶಾಲೆದ ನಿಲೆಟ್ ಪ್ಲೇ ಸ್ಕೂಲ್ LKG UKG ಕ್ಲಾಸ್ದ ವರ್ಷದ ದಿನಾಚರಣೆ ಕೆನರಾ ಹೈಸ್ಕೂಲ್ ಮೈದಾನಡು ನಡೆತಂಡು. ಕ್ಲಾಸ್ದ ಜೋಕುಲು ಬೊಕ್ಕ ಪ್ರಿಯಾ ಟೀಚರ್ ಕಾರ್ಯಕ್ರಮದ ಬಿನ್ನೆರೇನು ಸಂಸ್ಥೆದ ಆಡಳಿತದಕ್ಲೇನು ಬೊಕ್ಕ ಜೋಕ್ಲಿನ ಇಲ್ಲಲ್ದಕ್ಲೇನು ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೆರು. ಪ್ರೆಸ್ಟೋ ಫುಡ್ಸ್ ಕಾರ್ಪೊರೇಷನ್ ದ ಯಜಮಾನರು ಸುಧೀರ್ ಪೈ ಎಂ ಬೊಕ್ಕ ಶ್ರೀಮತಿ ಅಕ್ಷತಾ ಎಸ್ ಪೈ ಮಲ್ಲ ಬಿನ್ನಿರಾದು ಪಾಲ್ದಿತೊಂಡೆರು. ಅಕ್ಷತಾ ಎಸ್ ಪೈ ಕಲ್ಪನೆಟ್ಟು ಬಿರ್ಸೆರು ಜೋಕ್ಲೆಗ್ ಇನಾಮ್ಲೇನು ಪಟ್ಟಿಯೇರು ಸಾಧಕರಿಗೆ ಮರ್ಯಾದೆ ಮಲ್ತೇರು. ಮಲ್ಲ ಬಿನ್ನೆರು ಸುಧೀರ್ ಪೈ ಎಂ ಪಾತೆರ್ದು ಅಪ್ಪೆ ಅಮ್ಮೆರು ಜೋಕ್ಲೆಗು ಸುರೂತ ಶಿಕ್ಷಕರು ಬರವು ಕಾಲ್ಪಾವನಕುಲು ನಿರ್ಂಡ ಅವು ನಿಕ್ಲಿನ ಎಡ್ಡೆಗಾದು. ಶಿಕ್ಷಕರು ಅಪ್ಪೆಮ್ಮಗ ಮಾತಿರ್ಲ ಮರ್ಯಾದೆ ಕೊರ್ಲೆ ಶಿಕ್ಷಕರ ನಿಕ್ಲೆಗ್ ಪ್ರೋತ್ಸಾಹ ಕೊಡ್ಪೇರು. ಇಲ್ಲಲ್ದಕ್ಲು ನಿಕ್ಲೇನು ಪ್ರೀತಿ ಮಲ್ಪೇರಂದು ಜೋಕ್ಲೆಗ್ ಎಡ್ಡೆ ಪಾತ್ರ ಪಂಡೇರು. ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ದ ಕಾರ್ಯಂತಿರು ಎಂ ರಂಗನಾಥ ಭಟ್ ಗುರ್ಕಾರ್ಮೆ ವಯಸ್ಸದ ಪಾತಿರ್ದು ಸ್ಕೂಲ್ ಡೇ ಕಾಲೇಜ್ ಡೇ ವರ್ಷಲ ನಡಪಾವ. ಜೋಕ್ಲಿನ ಅಪ್ಪೆಮ್ಮೆ ಮಾತ್ರ ಜೋಕ್ಲಿನ ಅಜ್ಜಿಲ ಬರ್ಪೇರು. ದೇಶಗಾದಿ ಎಂಕಲು ಜೋಕ್ಲಿನು ತಯಾರು ಮಲ್ತಂದುಲ್ಲ ಎಡ್ಡೆ ಗುಣ ನಡಕೆದ ಜೋಕ್ಲಿನು ಪಡೆವಂದ ಐಕಾದು
ಜೋಕ್ಲಿನ ಅಪ್ಪೆ ಮಗು ಸುಲ್ಮೆ ಸಂದಾವೆ ಅಂತ ಪಂಡಿರು. ಶಾಲೆದ ಸಂಚಾಲಕಿಯರು ಬೊಕ್ಕ ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ದ ಉತ್ತುಗುರು ಕಾರ್ಯಕ್ಕೆ ಸುರೇಶ್ ಕಾಮತ್, ಕೆನರಾ ಇಂಗ್ಲಿಷ್ ಹಿರಿಯ ಪ್ರಾಥಮಿಕ ಶಾಲೆದ ಮುಖ್ಯೋಪಾಧ್ಯಾಯರು ಕವಿತಾ ಮೌರ್ಯ ಲೇಸುಡು ಪಾಲ್ದಿತ್ತೊಂಡಿರು. ಶ್ರೀಮತಿ ವಿಜಯಲಕ್ಷ್ಮಿ ಸೊಲ್ಮೆ ಸಂದಾಯರು. My dad has also studied here, and so also my daughter, who currently studies in the 6th grade. That's 3 generations of us. There is a feeling that today's kids are smarter than the parents and teachers themselves due to the technological advancement. They go on to search for all their answers on the net, maybe stand up for their rights or demands or life choices. Many a times pressurize parents for their wants. During our days, maximum wants of a kid would be buying a toy during the annual village fair or the functions here. In every school, the pleasure on the faces of the students who come to receive the prizes or to announce they came here and welcomed you. The small effort that they put is something, a pleasure to really see. ಮಾತಾ ಕಲಿಕ್ಲೆಗ್ ಪೋಷಣೆ ಕೊರೊಂದಿತ್ತಿನ ದೇವಸ್ಥಾನ ನ್ಯಾಯ ತೀರ್ಮಾನಲ ಮಲ್ತೊಂದಿತ್ತನೆಂದು ಕುಡ್ಲದ ಶ್ರೀ ರಾಮಕೃಷ್ಣ ಮಠದ ಶ್ರೀ ಯೋಗೇಶಾನಂದ ಸ್ವಾಮೀಜಿ ಪಂತೆರು. ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಷಷ್ಠಿ ಉಚ್ಛೇದ ಧಾರ್ಮಿಕ ಸಭೆಟ್ ಆರು ಆಶೀರ್ವಚನ ಕೊರಿಯರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಮಲ್ಲ ಉಚ್ಚಯ ನಡೆತೊಂದಿತ್ತದು. ಷಷ್ಠಿದ ದಿನ ಧಾರ್ಮಿಕ ಸಭೆ ನಡೆತಂಡು. ಸಾಂಸ್ಕೃತಿಕ ಸಮಿತಿ ಸಂಚಾಲಕರು ರವೀಂದ್ರ ಕುಲಾಲ್ ವರ್ಕಾಡಿ ಮಾತ್ರೆಯನ್ನ ಎತ್ಕೊಂಡರು. ಮೊಕ್ತೇಸರರು ವಿಕ್ರಮದತ್ತ ಸುಂಕದ ಕಟ್ಟೆ ಸುರುತ ಪಾತ್ರ ಪಂಡದು. ದೇವಸ್ಥಾನದ ಮುಖಮಂಟಪ ಅಂಗಣ ದೇವರನ ಕೆದು ಇಂಚ ಪ್ರತಿಯೊಂದೆಟ್ಲ ಮುಲ್ಪ ವಿಶೇಷತೆ ಉಂಡು. 10-15 ವರ್ಷ ದುಂಬು ಅಭಿವೃದ್ಧಿ ಸಮಿತಿ ಕಟ್ಟದು ಒಂಜೊಂಜಿ ಅಭಿವೃದ್ಧಿ ಆ ಒಂದು ಬತ್ತಂಡು. ಸುಬ್ರಾಯ ಸೇನೆ ಮಲ್ತಿನ ಈ ಶೇಷ ಕಾರ್ಯಪಂಡ ಅವು ದೇವರನ ಕೆದು ಎಂದು ಪಂಡಿರು. ಆಡಳಿತ ಮುಕ್ತೇಸರರು ಸುಭಾಷ್ ಚಂದ್ರ ಅಡಪ ಕಲ್ಲೂರು ಬೋಡು ಗುರ್ಕಾರ್ಮಿಡ ನಡತಿನ ಲೇಸುಡು ಕುಡ್ಲ ಶ್ರೀ ರಾಮಕೃಷ್ಣ ಮಠದ ಸ್ವಾಮಿ ಯೋಗೇಶಾನಂದ ಆಶೀರ್ವಚನ ಕೊರ್ದು ದೇವಸ್ಥಾನಲು ದುಂಬುಡ್ದೆ ಬಜಿ ಪೂಜೆಗೆ ಮಾತ್ರ ಒಪ್ಪಂದೆ ಬರವು ಕೇಂದ್ರ ಬೇರ ಕೇಂದ್ರ ಕಲೆಕ್ಲೆಗ್ ಪ್ರೋತ್ಸಾಹ ಇಂಚ ಮಾತಲ ಆದಿತ್ತಂಡು. ನ್ಯಾಯ ತೀರ್ಮಾನಲ ಆವೊಂದಿತ್ತನೆಂದು ಪಂಡೆರು. ಕುಡ್ಲದ ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಯಮಿತ ಸಂಸ್ಥೆದ ಕಾರ್ಯತು ಒನ್ನಾರು ರಾಜೇಶ್ ಶೆಟ್ಟಿ ಪಾತಿರ್ದು ಶ್ರೀ ಕಾವಿ ದೇವಸ್ಥಾನಡು ಸುಬ್ರಾಯ ಸೇನೆ ಉಂಡು ದೇವರು ದಂಡನಾಯಕೆಯಾದು ಉಮೇದು ಕೊರ್ಪೆರೆಂದು ಪಂಡೇರು. ಶ್ರೀರಾಮ ಫಿನಾನ್ಸ್ ಲಿಮಿಟೆಡ್ ಕುಡ್ಲದ ಶರಶ್ಚಂದ್ರ ಭಟ್ ಕಾಕುಂಜೆ ಚಾಮುಂಡಿ ಬಂಟ ದೇವಸ್ಥಾನ ಬಜಾಲ್ ಪೊಯ್ಯದ ಮನೋಹರ್ ಶೆಟ್ಟಿ ಕೆದಂಬಾಡಿ ಬಿನ್ನೆರಾದಿತ್ತೆರು. ದೇವಸ್ಥಾನದ ಮುಕ್ತೇಸರರಾಯನ ಶ್ಯಾಮ ವಿಠಲಕೋಡಿ ನಡುಮನೆ ಕಿಶೋರ್ ಕುಮಾರ್ ಶೆಟ್ಟಿ ಬೊಟ್ಟುಗಂಡ ಸದಾಶಿವ ನಾಯಕ್ ಮಂಟಮೆ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಪ್ರಭಾಕರ್ ರೈ ಕಲ್ಪನೆ ಈ ಪೊರ್ತುಡಿತ್ತೆರು. ಸಾಂಸ್ಕೃತಿಕ ಸಮಿತಿ ಸಂಚಾಲಕಿಯರು ಸೀತಾರಾಮ ಬೇರಿಂಜ ಸೊಲ್ಮೆ ಸಂದಾಯರು. ನಾಗರಾಜ್ ಭಟ್ ವರ್ಕಾಡಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸುಮಾರು 10-15 ವರ್ಷದ ಹಿಂದಿನ ಮಾತನ್ನು ನಾನು ಉಲ್ಲೇಖ ಮಾಡಬೇಕಾಗ್ತದೆ. ಇಲ್ಲಿ ಒಂದು ಅಭಿವೃದ್ಧಿ ಸಮಿತಿ ರಚನೆ ಆಯಿತು. ಈ ಅಭಿವೃದ್ಧಿ ಸಮಿತಿ ರಚನೆ ಆದ ನಂತರ ಪ್ರತಿ ವರ್ಷವೂ ಈ ಒಂದು ಕ್ಷೇತ್ರದಲ್ಲಿ ಒಂದು ವಿಶೇಷವಾದ ಒಂದು ಅಭಿವೃದ್ಧಿಯನ್ನು ನಾವು ಕಾಣ್ತಾ ಇದ್ದೇವೆ. 2023ಕ್ಕೆ ಇಲ್ಲಿ ಒಂದು ಸುಬ್ರಾಯ ಸೇನೆ ಒಂದು ರಚನೆ ಆಯಿತು. ನಮ್ಮ ಸುಬ್ರಾಯ ಸೇನೆ ಮಾಡಿದಂಥ ಒಂದು ವಿಶೇಷವಾದ ಒಂದು ಸಾಧನೆ ಅಂದರೆ ಈ ಒಂದು ಎದುರುಗಡೆಯ ಕೆರೆ. ನಿಜವಾಗಿ ಸಮಾಜದ ಸೇವೆ, ಬಡವರ ಸೇವೆ ಆಗುವಂಥ ಮನಸ್ಸು ಬುದ್ಧಿ ಯಾರಿಗಾದರೂ ಬರಬೇಕು ಅಂತಂದರೆ ಅದಕ್ಕೆ ಇಂಥ ದೇವಸ್ಥಾನಗಳು, ಇಂಥ ಸಂಸ್ಕೃತಿ ಬೇಕೇ ಬೇಕು. ಅಂಥದ್ದೊಂದು ಕಾರ್ಯ ಇಲ್ಲಿ ವಿಶೇಷವಾಗಿ ನಡ್ಕೊಂಡು ಬರ್ತಾ ಇದೆ. ಭಾರತದಲ್ಲಿ ಮಂದಿರಗಳು ಒಂದು ಪೂಜೆ ನಡೀತಾ ಇತ್ತು ಅನ್ನೋದು ಸತ್ಯ, ಖಂಡಿತ ಅದೇ ಮುಖ್ಯವಾಗಿದ್ದು ಅಲ್ಲಿ. ಆದರೆ ಅದರ ಜೊತೆಗೆ ಇನ್ನೂ ಹಲವಾರು ಅಂಶಗಳೆಲ್ಲ ಸೇರಿಕೊಂಡು ಸಮಾಜವನ್ನು ಹೇಗೆ ಪೋಷಣೆ ಮಾಡ್ತಾ ಇತ್ತು ಅನ್ನೋದು ನಮ್ಮ ಇತಿಹಾಸವನ್ನು ತೆಗೆದು ನೋಡಿದರೆ, ಇತ್ತೀಚಿನ ಹಲವಾರು ಸಂಶೋಧನೆಗಳನ್ನು ತೆಗೆದು ನೋಡಿದರೆ ಗೊತ್ತಾಗುತ್ತೆ. ಶರೀರದಲ್ಲಿ ಇರತಕ್ಕಂತಹ ಮನುಷ್ಯರು ಒಂದು ಮನಸ್ಸು ಮಾಡಬೇಕು ಅಂತೇಳಿ ಆ ಒಂದು ಆ ತಂಡದ ಒಂದು ಸಣ್ಣ ಭಾಗವಾಗಿ ನಾನಿದ್ದೆ ಆವಾಗ 15 ವರ್ಷಗಳ ಹಿಂದೆ. ಅದು ಆ ದೇವರ ಆಶೀರ್ವಾದನೆ. ಆ ನಂತರ ಈ ದೇವಸ್ಥಾನ ಬೆಳೆದು ಬಂದ ರೀತಿ, ಆವಾಗ ಇದ್ದಂತಹ ಪರಿಸ್ಥಿತಿ, ಈಗ ಬೆಳೆದು ಬಂದ ರೀತಿ, ಸುಬ್ರಾಯ ಸೇನೆ ಅನ್ನುವಂತಹ ಒಂದು
ಅದ್ಭುತವಾದಂಥ ಸೇನೆಯನ್ನು ಕಟ್ಟಿದ ರೀತಿ ನೋಡಿದರೆ ದೇವರು ನಿಜವಾಗ್ಲಿ ಇಲ್ಲಿ ದಂಡನಾಯಕನಾಗಿ ನಿಂತು ಸ್ಫೂರ್ತಿ ಕೊಡ್ತಾ ಇದ್ದಾನೆ ಅಂತ ಅನಿಸ್ತದೆ. ತುಳುನಾಡ ಬೇತೆ ಬೇತೆ ಜನಪದ ಆರಾಧನೆ ಆಚರಣೆಲೆಡು ಒಂಜಿ ಕಂಬಳದ ಕೋರಿ ಬೊಕ್ಕ ಕಂಬಳದ ಕಂಡುಗು ಪೂಕರೆ ಪಾಡುನವಾದುಂಡು. ಬಂಟ್ವಾಳ ತಾಲೂಕದ ಕಾಡಬೊಟ್ಟು ಗುತ್ತುಡು ಕಂಬಳದ ಕೋರಿ ಬಾರಿ ಸಂಭ್ರಮಡು ನಡೆತುಂಡು. ತುಳುನಾಡ ಕಂಬಳದ ಕಂಡ ಬೊಕ್ಕ ಬೆನ್ನಿ ಸಾಗುಳಿಗೆ ಬೊಕ್ಕ ಭೂತಾರಾಧನೆಗೆ ಒಂಜಕ್ಕೊಂಜಿ ಸಂಬಂಧ ಒಪ್ಪುನೇನು ತೂವರೆ. ವರ್ಷುಡು ಸುರುತ ಬುಲೆ ಎನೆಲಾಂಡ ರಡ್ಡನಿದವು ಸುಗ್ಗಿ ಮೂಜನೆದವು ಕೊಳಕೆ. ಈ ಸುಗ್ಗಿದ ಬುಲೆಟ್ ಕಂಬಳದ ಕಂಡುಗು ಪೂಕರೆ ಪಾಡುನ ಕಂಬಳ ಕೋರಿ ಪರ್ಪನ ಆಚರಣೆ ವಿಶೇಷವಾದ ನಡಪುಂಡು. ಕಂಬಳದ ಕಂಡುಗು ಬಾರೆ ಪಾಡುನ ಬೊಕ್ಕ ಪೂಕರೆ ಪಾಡುನವು ಪ್ರಕೃತಿನು ಭೂಮ್ಯಪ್ಪೆನು ಆರಾಧನೆ ಮಲ್ಪನವೇ ಕಂಬಳದ ಕೋರಿ ಆದುಂಡು. ಬಂಟ್ವಾಳ ತಾಲೂಕದ ಕಾಡಬೊಟ್ಟು ಗುತ್ತದ ಇಲ್ಲಡು ಕಂಬಳದ ಕೋರಿ ಬಾರಿ ಸಂಭ್ರಮಡು ನಡೆತುಂಡು. ಕಂಬಳದ ಕೋರಿ ನಡಪಾಯರೆ ಗುತ್ತುದ ಇಲ್ಲದ ಯಜಮಾನರು ದಿನ ನಿಘಂಟು ಮಲ್ತಿ ಬೊಕ್ಕ ಭೂತ ಕಟ್ಟು ನರಡ ಗ್ರಾಮಗೂ ಏಳಿಕೆ ಕೊರ್ಪಾವೆರು. ಈ ದಿನ ಕಂಬಳದ ಕಂಡುಗು ಏರುಕ್ಲಿನು ಚಪಡಾದ ಕಂಡ ತಪ್ಪುವೆರು. ಗುತ್ತುದ ಇಲ್ಲಡು ಗ್ರಾಮ ದೈವಲೆಗೆ ಪರ್ವ ಕರಿತದ ಪಂಜುರ್ಲಿ ದೈವದ ಪಗಿಲ ನೇಮ ನಡಪುಂಡು. ದೈವ ಅಣಿ ಏರು ನೆಡ್ದು ದುಂಬು ದೈವದ ಪೂಜಾರಿ ನಾಗಬ್ರಹ್ಮ ದೈವ ಗುತ್ತುದ ಯಜಮಾನೆ ತಂತ್ರಿ ಕೂಟ ಬೊಕ್ಕ ಗ್ರಾಮದ ಜನಕ್ಲಿನ ಒಟ್ಟುಗು ಕೊಂಬು ತಾಸೆ ವಾದ್ಯ ವಾಲಗುಡು ಕಂಬಳದ ಕಂಡುಗು ಬರ್ಪೆರು. ಕಂಡದ ಬರಿಟ್ಟು ನಾಗಬ್ರಹ್ಮ ದೈವ ಅಣಿ ಏರ್ದು ತಯಾರಾದಿಪ್ಪುಂಡು. ಅವಳು ಕಲ್ಲದ ಚಕ್ರ ಒಪ್ಪುನ ಸಾಗುವಣಿ ಮರತ ಪಟ್ಟಿಲು ಒಪ್ಪುನ ತೀರ್ದಂಚ ತೋಜುನ ಪೂಕರೆ ಬಂಡಿನ ಕೇಪುಲ ಪುರ್ಪೊಡು ಸಿಂಗಾರ ಮತ್ತು ದುಪ್ಪೇರು. ಈ ಪೂಕರೆ ಬಂಡಿನ ಒಯ್ಪೆರೆ ಪಲ್ಲೆ ಪಂಪನ ಬೂರುನು ಗಳಸುವೇರು. ಐದು ಬೊಕ್ಕ ಕಂಡುಡ್ದು ಎರುಕುಲು ಮಿತ್ತು ಬರಿಯರೆ ಬೊಕ್ಕ ಪೂಕರೆ ಬಂಡಿ ಒಯ್ಪರೆ ನಾಗಬ್ರಹ್ಮ ದೈವ ಅಪ್ಪಣೆ ಕೊರ್ಪುಡು. ಗ್ರಾಮದಕ್ಕಲು ಮಾತಾ ಸೇರ್ದು ಪೂಕರೆ ಬಂಡಿನ ಒಯ್ತೊಂದು ಕಂಡದ ನಡು ಭಾಗೋಗು ಕನ್ನತದು ಮುಂತಾವೆರು. ನಾಗಬ್ರಹ್ಮ ದೈವ ಕಂಡುಗು ಸುತ್ತು ಬತ್ತದು ಎಡ್ಡೆ ಬುಳೆ ಬರಿಯರೆ ಆಶೀರ್ವಾದ ಮಲ್ಪುಂಡು. ದೈವದ ಒಟ್ಟಿಗೂ ಒರಿ ಏಸದಾರಿತದು ಮಾತ ಕಾರ್ಯಕ್ರಮ ನಡಪಾಯರೆ ಸೂಚನೆ ಕೊರ್ಪೆರು. ಬುಳೆಕು ಓವೇ ಪುರಿಸೀಕ್ ಬರಂದಿನಂಚ ತಡಪೆರೆ ಉರವೇ ಪನ್ಪುನ ತಾರದ ಒಲಿಡ್ದು ತಯಾರು ಮಲ್ತಿನ ಉಚ್ಚುದಂಚ ತೋಜುನ ರಕ್ಷಿದಾರನು ಕಂಡದ ಬರಿತ ತಾರೆಗೆ ಕಟ್ಟುವೆರು. ನಾಗಬ್ರಹ್ಮ ದೈವದ ಸವಾರಿಗೆ ತಾರದ ಪಜೆ ಮಡಲಡು ಗುರ್ತಗಾದು ಕುದುರೆ ಮಲ್ಪುವೆರು. ಅವಿನು ನಾಗಬನಕ್ಕೂ ಕೊನುಪೆರು. ಅಲ್ಪುಡ್ದು ಗುತ್ತುಗು ಬತ್ತದು ನಾಗಬ್ರಹ್ಮ ದೈವದ ನೇಮ ನಡಪುಡು. ಒಟ್ಟುಗು ಪಂಜುರ್ಲಿ ದೈವದ ನೇಮ ದುಂಬರಿದು ದೈವ ನುಡಿಕೊಳ್ತು ನುಪ್ಪು ಪ್ರಸಾದದ ಒಟ್ಟುಗು ಕಂಬಳ ಕೋರಿ ಅಕೆರಿ ಹಾಪುಂಡು. ಭೂಮಿಯಪ್ಪನ ಪ್ರೀತಿಯೇ ಕಂಬಳದ ಕೋರಿ. ಇಂಚಿನ ಪುಣ್ಯ ಮಣ್ಣನು ಶರೀರಗು ಪೂಜಿಂಡ ನರಮಾಣ್ಯನ ಸೀಕ ಸಂಕಟ ದೂರ ಆಪುಣೊಂದು ಪ್ರಕೃತಿ ಆರಾಧನೆ ದೈವದ ನಂಬಿಕೆ ಒಟ್ಟು ಸೇರುನವೇ ಕಂಬಳದ ಕೋರಿಂದ ಪನ್ಪೆರು ಹಿರಿಯರು. ಇಂಚಿನ ಪ್ರಕೃತಿ ಆರಾಧನೆ ಭೂತಾರಾಧನೆ ತರಾವರಿ ಜನಪದ ಆಚರಣೆಗಳು ತುಳುನಾಡದ ವಿಶೇಷತೆಲು ಆದಿತ್ತದು ಲೋಕದ ಜನಕ್ಲಿನ ಗುಮನ ಒಯ್ತದ. ಕಂಬಳದ ಕೋರಿ ಬಂಡ ಒಂಜಿ ಪ್ರಕೃತಿದ ಆರಾಧನೆ ಕಂಡನು ಕಂಡದ ಬೇಲೆ ಪುರ ಆದು ಐಕೆ ಸೇಡಿ ಕೆಮ್ಮಟೆ ಪುರ ಹಾಕದು ಕಂಡನು ಐತ ಮಲ್ಪುನ ಮದಿಮಾಲ್ ಮಲ್ಪುನ ಅಂದು ಅನ್ಪೇರಿ ಐಕೆ ಮತ್ತು ಬಾರಿ ಆ ಮಣ್ಣಿಗೆ ಆ ಒಂಜಿ ದಿನಟ್ಟು ಪಾವಿತ್ರ್ಯತೆ ದಿಂಜಿನ ನಮ್ಮ ಭೂಮಿ ತಾಯಿಗೆ ಕೊಟ್ಟು ಚಿತ್ನ ಮೊದಲ ಪ್ರಾಶಸ್ತ್ಯ ಅಂದು ಬಂಡ ಅವು ಕಂಬಳದ ಕೋರಿ. ಐತೊಟ್ಟಿಗೆ ದೈವದ ನಂಬಿಕೆಲ ಭೂಮಿ ತಾಯಿ ನಮಿತ್ತಿನ ಪ್ರೀತಿ ಒಂದು ಸಮ್ಮಿಲನೆ ಕಂಬಳದ ಕೋರಿ. ನೆಕ್ಕೆ ಕೆಲವು ಕಂಡೋಗು ಮತ್ತು ಜತ್ತಿದ ಮಣ್ಣಿನ ತರಕು ಅಥವಾ ಮುಂಡೋಗು ಮುಟ್ಟಾಡಿನಾಗ ನೆಟ್ಟು ಕೆಲವು ರೋಗಗಳು ಮತ್ತು ರೋಗ ರುಜಿನಲು ಪುರ ಸಮಾಪನು ಮನ್ಪನ ಒಂಜಿ ನಂಬಿಕೆ. ಆ ನಂಬಿಕೆದ ಪ್ರಯುಕ್ತ ಇತ್ತೆಲ್ಲ ಕೆಲವು ದಾಖಲೆ ಜತ್ತಿದ್ದು ಆ ಕಂಡದ ಮಣ್ಣಿನ ತನ್ನ ಮುಂಡೋಗು ಪೂಜೆ ಒಂದು ಕೋಪನ ಚಿತ್ನ ಮತ್ತು ಸಂದರ್ಭ ಇತ್ತೆಲ್ಲ ಆ ಒಂದು ಬೊಕ್ಕ ಕಂಬಳದ ಕೋರಿ ಬಂದ ವಿಶೇಷದ ಅವು ಪ್ರಕೃತಿದ ಒಂದು ಆರಾಧನೆ ಐತೊಟ್ಟಿಗೆ ದೈವದ ನಂಬಿಕೆ ನೆತ್ತ ಸಂಭ್ರಮದ ಕಂಬಳದ ಕೋರಿ.
ಒಡಿಪು ಕುಂಜಿಬೊಟ್ಟದ ಸಗ್ರಿ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಮಲ್ಲ ಉಚ್ಚಯ ಬೊಕ್ಕ ಚಂಡಿಕ ಹೋಮ ಬುಧವಾರ ನಡೆತಂಡ. ರಾತ್ರಿ ನಾಗಮಂಡಲ ಸೇವೆ ಅಟ್ಟಣೆ ಆದಿತ್ತಂಡ. ತುಳುನಾಡು ಸುಬ್ರಹ್ಮಣ್ಯ ದೇವರನ ಆರಾಧನೆಗ್ಲ ನಾಗಾರಾಧನೆಗ್ಲ ಒಂಜು ಕೊಂಜಿ ಸಂಬಂಧ ಆಯ್ತದ. ಮಾತಾ ಸುಬ್ರಾಯ ದೇವರನ ಪುಣ್ಯದ ಮಣ್ಣಡು ನಾಗಾರಾಧನೆಲ ನಡತ ಬೈತಡ. ಬುಧವಾರ ಶ್ರೀ ಸುಬ್ರಹ್ಮಣ್ಯ ದೇವರನ ಷಷ್ಠಿದ ಉಚ್ಚಯ ನಾಡು ಡೋರ್ಮೆಲ ಸುಬ್ರಾಯ ದೇವರನ ದೇವಸ್ಥಾನ ಗುಡಿ ಮಂದಿರೊಲ್ಲೆಡು ನಡತದಂಡ. ಒಡಿಪು ಕುಂಜಿಬೊಟ್ಟದ ಸಗ್ರಿ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಮಲ್ಲ ಉಚ್ಚಯ ಶ್ರೀ ಚಂಡಿಕಾ ಹೋಮ ನಡಪಾದು. ರಾತ್ರಿ ನಾಗಮಂಡಲ ಸೇವೆ ಅಟ್ಟಣೆ ಮಲ್ತದಿತ್ತರು. ಬಯ್ಯಗ ಭಜನಾ ಸಂಕೀರ್ತನೆ ವಿದ್ವಾನ್ ಗಣೇಶ್ ರಾಜ್ ಎಂವಿ ಮೆರೆಡಿದು ಕರ್ನಾಟಕ ಸಂಗೀತ ಕಾರ್ಯಕ್ರಮ ನಡಪಾದು. ರಾತ್ರಿ ನಾಗಮಂಡಲುಡ್ದು ತುಂಬತ್ತ ಹಾಲಿಟ್ಟು ಸೇವೆ ನಡೆತಂಡು. ನಾಗಮಂಡಲದ ಕಲ್ಲುಟು ಪೂಜೆ ಮಲ್ತಿ ನಡೆದು ಬೊಕ್ಕ ನಾಗದರ್ಶನದಾರ ಸಗ್ರಿ ಗೋಪಾಲಕೃಷ್ಣ ಸಾಮುಗಿರು ನಾಗಮಂಡಲ ಸೇವೆಯನ್ನು ನಡಪಾದು ಕೊಡ್ದು ಅಕೇರಿಗೆ ಭಕ್ತರು ಬೊಕ್ಕ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತದಕ್ಲಿಗ ಪ್ರಸಾದ ಕೊರಿಯರು. ಕ್ಷೇತ್ರದ ಯು ಮೋಹನ್ ಭಟ್ ಅಣ್ಣಮಿಗ್ಗೆಲ್ಲು ಬೊಕ್ಕ ಎನ್ ರಾಜಗೋಪಾಲ್ ಭಟ್ ಬೊಕ್ಕ ಭಕ್ತರು ಶ್ರೀ ಸಗ್ರಿ ವಾಸುಕಿ ಸುಬ್ರಹ್ಮಣ್ಯ ದೇವರನ್ನ ಇಂಬು ನಟ್ಟೊಂದು ಪ್ರಸಾದದೆ ತೊಂಡೇರು. ಅಬುದಾಬಿ ಗ್ಲೋಬಲ್ ಇಂಡಿಯನ್ ಸ್ಕೂಲ್ ಅಬುದಾಬಿ ಕರ್ನಾಟಕ ಸಂಘದ ಆಶ್ರಯಡು ಕರ್ನಾಟಕ ರಾಜ್ಯೋತ್ಸವ ಬಾರಿ ಗೌಜಿಡು ನಡೆತಂಡು. ಅಬುದಾಬಿ ಕರ್ನಾಟಕ ಸಂಘದ ಗುರುಕಾರ್ಯರಾಯಿನ ಶ್ರೀಯುತ ಸರ್ವೋತ್ತಮ ಶೆಟ್ಟಿ ಬತ್ತಿ ಬಿನ್ನಿರೆನು ಎದ್ಕೊಂಡರು. ಅಬುದಾಬಿ ಗ್ಲೋಬಲ್ ಇಂಡಿಯನ್ ಸ್ಕೂಲುಡು ಇಂಚಿಪ್ಪ ಅಬುದಾಬಿ ಕರ್ನಾಟಕ ಸಂಘದ ಆಶ್ರಯಡು ಕರ್ನಾಟಕ ರಾಜ್ಯೋತ್ಸವ ಸಂಭ್ರಮಾಚರಣೆ ಬಾರಿ ಗರ್ದಿಡು ನಡೆತಂಡ. ಅಲ್ಪ ಇತ್ತಿನ ಕನ್ನಡಿಗರು ಸೇರಿದ ಕನ್ನಡಿಗರ ಹಬ್ಬ ಪನ್ಪಿನ ಪರ್ಬುಡು ಆಜನುದೇಡ್ಲ ಹೆಚ್ಚ ಮಿಕ್ಕದ ಕನ್ನಡಿಗರು ಈ ಲೇಸನು ಪೊರ್ಲುಡು ಆಚರಿತೆರು. ಅಬುದಾಬಿ ಕನ್ನಡ ಸಂಘದ ಗುರುಕಾರ್ಯರಾಯಿನ ಶ್ರೀಯುತ ಸರ್ವೋತ್ತಮ ಶೆಟ್ಟಿ ಕರ್ನಾಟಕ ಬುಳೆದು ಬತ್ತಿನ ತಾದಿನ ನೆಂಪು ಮಲ್ತೊಂದು ಕನ್ನಡ ನುಡಿಗು ಸೇವೆ ಮಲ್ತಿನಕ್ಲಿನ ನೆಂಪು ಮಲ್ತೊಂದು ಬತ್ತಿ ಬಿನ್ನಿರೆನು ಎದುಕೊಂಡೆರು. ಪುಗಾರ್ತೆದ ಕರಿದು ಪೋಯಿನ ಕನ್ನಡಿಗರಿಗೂ ಈ ಪೊರ್ತುಡು ಮೌನ ಪ್ರಾರ್ಥನೆ ಸಂದಾಯಿತ ಮಲ್ತದ ಅಬುದಾಬಿ ಕರ್ನಾಟಕ ಸಂಘದ ಪದಾಧಿಕಾರಿಗಳು ಅಂಚನೆ ಗಣ್ಯರ್ನ ಸೇರಿಗೆಡು ತುಡರ್ ಅರ್ಲಾದು ಲೇಸದ ಉದಿಪನ ಮಲ್ತೆರು. ಅರಬ್ ಸಂಯುಕ್ತ ಸಂಸ್ಥಾನದ ಪೆರ್ಮೆದ ಕನ್ನಡಿಗರಾಯಿನ ಬಿಆರ್ ಶೆಟ್ಟಿ ಮೇರು ಗುರ್ಕಾರ್ಮೆ ವಹಿಸದಿತ್ತೆರು. ದುಬೈ ಅಲ್ ಇನ್ ರಸ್ ಅಲ್ ಕೈಮಾ ಇಂಚ ಕೆಲವು ಸಂಘ ಸಂಸ್ಥೆದ ಗುರ್ಕಾರ್ಯರು ಪಾಲ್ಪಡೆದಿತ್ತೆರು. ಕಾರ್ಯಕ್ರಮದ ಪ್ರಾಯೋಜಕರಿಗೂ ಈ ಪೊರ್ತುಡು ಗೌರವ ಸಂದಾಯಿತ ಮಲ್ತೆರು. ಪುಗಾರ್ತೆದ ಅಂತಾರಾಷ್ಟ್ರೀಯ ಮಟ್ಟದ ಜಾದುಗಾರರು ಕುದ್ರೋಳಿ ಗಣೇಶ್ ಮೇರೆಗೂ ತಮ್ಮನದ ಮಾನದಿಗೆ ಈ ಪೊರ್ತುಡು ಸಂದಡು.
UAE ಕನ್ನಡಗಾದ ವಿಶೇಷ ಸೇವೆ ಸಂದಾದಿ ಸಾಧಕರಿಗೆ ಅಬುಧಾಬಿ ಕರ್ನಾಟಕ ಸಂಘದ ಪ್ರತಿ ವರ್ಷ ಕೊರ್ಪಿನ ಪೆರ್ಮೆದ ದಾರಾ ಬೇಂದ್ರೆ ಪ್ರಶಸ್ತಿಯನ್ನು ಸವಿತಾ ನಾಯಕ್ ಮೇರೆಗೆ ಕೊರಿಯರು. ಶ್ರೀ ಮನೋಹರ್ ತೋನ್ಸೆ ಸನ್ಮಾನಿತಿರ್ನ ಪರಿಚಯದ ಭಾಷಣ ಮಲ್ತಿರು. ಉಚಿತವಾದ ಕನ್ನಡ ಕಲ್ಪವನ ಶ್ರೀಮತಿ ಜಯಲಕ್ಷ್ಮಿ ಭಟ್ ಮೇರೆಗೆ ಗಣ್ಯರ್ನ ಸೇರಿಗೆಡು ಗೌರವ ಪ್ರಮಾಣ ಪತ್ರ ಕೊರಿಯರು. 10ನೇ ಬುಕ್ಕ PUCದ ಸಾಧನೆ ಮಲ್ತಿನ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಪಟ್ಟಿಯರು. ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಲೀಸ್ ನಡತಂಡು. ವೀಣಾ ಮಲ್ಯ ತಂಡೊಡ್ದು ಹಾಸ್ಯ ನಾಟಕಲ ಮೂಡ್ದು ಬತ್ತಂಡು. ಅವಿಡ್ದು ಬುಕ್ಕ ಅಂತಾರಾಷ್ಟ್ರೀಯ ಪುಗಾರ್ತೆದ ಜಾದುಗಾರರು ಕುದ್ರೋಳಿ ಗಣೇಶ್ ಮೇರಿನ ಜಾದು ಪ್ರದರ್ಶನ ಸೇರ್ದಿ ಜನಕ್ಲೆ ಉಡಲ್ಗೆಂದುಂಡು. ಅನಿವಾಸಿ ಕನ್ನಡಿಗರ್ನ ಸಮೂಹ ಗಾನ ಲೇಸದ ರಂಗನು ನನಲಾತ ಹೆಚ್ಚ ಮಲ್ತಂಡು. ಜಾನಪದ ನೃತ್ಯ ಪಂಥ ಅಟ್ಟಣೆ ಆದಿತ್ತಂಡು. ಶ್ರೀಮತಿ ಶ್ರುತಿ ಭಟ್ ನೆತ್ತ ನಿರೂಪಣೆ ಮಲ್ತೆರು. ರಂಗೋಲಿ ಸ್ಪರ್ಧೆಲ ಅಟ್ಟಣೆ ಆದಿತ್ತದು. ಲೇಸಡು ಮಾತಾ ಪಂತೊಡು ಗೆಂದಿನಕ್ಲೆಗ್ ಗಣ್ಯರ್ನ ಸೇರಿಗೆಡು ಇನಾಮು ಪಟ್ಟಿಯರು. 44ನೇ ವರ್ಷದ ರಾಜ್ಯೋತ್ಸವ ಆಚರಣೆ ಒಂದು ಆದಿತ್ತದು. ಶ್ರೀ ಕೃಷ್ಣ ಕುಲಾಯ್ ಸಭೆ ಸುಧಾರ್ತೆರು. ಭವಾನಿ ಶರ್ಮಾ ಕೂಟದ ಕ್ಲೆಡ್ದು ಪ್ರಾರ್ಥನೆ ನಡೆತಂಡು. ಕಾರ್ಯಕ್ರಮದ ರೂವಾರಿ ಸರ್ವೋತ್ತಮ ಶೆಟ್ರು ಅಕೇರಿಗ ಮಾತ್ರೆಗ್ಲ ಸೊಲ್ಮೆ ಸಂದಾಯರು. ಪಡುಬಿದ್ರೆ ನಡ್ಸಾಲು ಅಲಂಗಾರು ಶ್ರೀ ಆದಿಶಕ್ತಿ ಆದಿಮಾಯ ಸ್ವಾಮಿ ಕೊರಗಜ್ಜ ಕ್ಷೇತ್ರಡು ಪರಕೆದ ನೇಮೋತ್ಸವ ಇಂಚಿಪ್ಪ ಅಟ್ಟಣೆ ಆದಿತ್ತಲು. ಈ ಪುರ್ತುಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತದು. ಕ್ಷೇತ್ರದ ಧರ್ಮದರ್ಶಿ ಸುಧಾಕರ್ ಅಧ್ಯಕ್ಷತೆ ವಹಿಸದಿದ್ದರು. ಪಡುಬಿದ್ರೆ ಬಂಟರ ಸಂಘದ ಮಾಜಿ ಗುರುಕಾರ್ಯರು ನವೀನ್ ಚಂದ್ರ ಜೆ ಶೆಟ್ಟಿ ಸಭಾ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಶ್ರೀ ಆದಿಶಕ್ತಿ ಆದಿಮಾಯೆ ಸ್ವಾಮಿ ಅಣ್ಣಪ್ಪ ಪಂಜುರ್ಲಿ ಮಂತ್ರ ದೇವತೆ ಸ್ವಾಮಿ ಕೊರಗಜ್ಜ ಸನ್ನಿಧಿ ರಿಜಿಸ್ಟರ್ಡ್ ಅಲಂಗಾರು ನಡ್ಸಾಲು ಪಡುಬಿದ್ರೆ ಮುಲ್ಪ ಶ್ರೀ HP ಮುರಳೀಧರ್, ಶ್ರೀಮತಿ ಲಕ್ಷ್ಮೀ ಮುರಳೀಧರ್, ಬೆಂಗಳೂರು ವಂಚನೆ ಶ್ರೀ ಡಾಕ್ಟರ್ ಸೌಮಿತ್ರ ದತ್ತ ಬೊಕ್ಕ ಶ್ರೀಮತಿ ಶಿಲ್ಪಾ ಸೌಮಿತ್ರ ದತ್ತ USA ಮೊಕ್ಲೆನ ಕುಟುಂಬಸ್ಥರ್ನ ಪರಕೆದ ಸ್ವಾಮಿ ಕೊರಗಜ್ಜ ನೇಮೋಚ್ಚಯ ಇಂಚಿಪ್ಪ ಅಟ್ಟಣೆ ಆದಿತ್ತಲು. ಈ ಪೊರ್ತುಡು ಪಡುಬಿದ್ರಿ ಬಂಟೆರ ಸಂಘದ ಮಾಜಿ ಗುರುಕಾರ್ಯರು ನವೀನ್ ಚಂದ್ರ ಜೆ ಶೆಟ್ಟಿ ಬಿನ್ನೆರೆ ಮಣಿಟ್ಟಿದ್ದು. ಪಡುಬಿದ್ರಿ ನಡ್ಸಾಲು ಅಲಂಗಾರು ಶ್ರೀ ಆದಿಶಕ್ತಿ ಆದಿಮಾಯೆ ಸ್ವಾಮಿ ಕೊರಗಜ್ಜನ ಕ್ಷೇತ್ರಡು ನಡತಿನ ಪರಕೆದ ನೇಮೋಚ್ಚಯದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮನು ಉದ್ದೀಪನ ಮಲ್ತದ ಪಾತಿರಿಯರು. ಕ್ಷೇತ್ರದ ಧರ್ಮದರ್ಶಿ ಸುಧಾಕರ್ ಗುರುಕಾರ್ಮೆ ವಹಿಸದಿದ್ದರು. ನೃತ್ಯ ಅಂಚನೆ ಅಭಿನಯ ಕ್ಷೇತ್ರಡು ಸಾಧನೆ ಮಲ್ದಿನ ಕಲಾವಿದೆ ಸುಪ್ರೀತಾ ಮೇರೆಗೆ ತಮ್ಮನದ ಮಾನಾದಿಗೆ ಈ ಪೊರ್ತುಡು ನಡೆತಂಡು. ಬಿನ್ನೆರಾದ ಪ್ರಿಯಾ ಹರೀಶ್ ಶೆಟ್ಟಿ, ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಶಶಿಕಾಂತ್ ಪಡುಬಿದ್ರಿ, ಗಾಡಿಪಟ್ನ ಮೊಗವೀರ ಮಹಾಸಭಾದ ಅಧ್ಯಕ್ಷರು ಅಶೋಕ್ ಸಾಲ್ಯಾನ್, ಪಡುಬಿದ್ರೆ ಬಂಟರ್ನ ಸಂಘದ ಕಾರ್ಯಂತರ ಪ್ರಕಾಶ್ ಶೆಟ್ಟಿ ಪಡುಹಿತ್ಲು, ಗ್ರಾಮ ಪಂಚಾಯತ್ ಸದಸ್ಯರು ಹರೀಶ್ ಶೆಟ್ಟಿ, ನೃತ್ಯ ಕಲಾವಿದೆ ಸುಪ್ರೀತಾ, ಚಲನಚಿತ್ರ ಕಲಾವಿದರಾಯನ ಪುಷ್ಪರಾಜ್ ಬೋಳಾರ್, ವಿಸ್ಮಯ್ ವಿನಾಯಕ್ ಪಾಲ್ಪಡೆದಿದ್ದರು. ಸಂತೋಷ್ ಪಡುಬಿದ್ರೆ ಮಾತಿನ ಎದ್ದುಕೊಂಡರು. ದಿನೇಶ್ ಪಡುಬಿದ್ರೆ ಸೊಲ್ಮೆ ಸಂದಾಯರು. ಸುಧಾಕರ್ ಕೆ ಕಾರ್ಯಕ್ರಮನು ಸುಧಾರ್ಥ ಕೊರಿಯರು. ಉರ್ವಸ್ಟೂರು ಶ್ರೀ ಮಹಾಗಣಪತಿ ದೇವಸ್ಥಾನಡು ಶ್ರೀಚಕ್ರ ಪೂಜೆ ಡಿಸೆಂಬರ್ 4 ಗುರುವಾರದಾನಿ ಬಯ್ಯ 5 ಗಂಟೆಗೆ ಅಟ್ಟಣೆ ಆತಲು. ಪೂಜೆ ಆಯ್ಬುಕ ರಾತ್ರಿ 8 ಗಂಟೆಗೆ ಅನ್ನ ಸಂತರ್ಪಣೆ ನಡಪುಂಡು ಪಣ್ಣದು ದೇವಾಲಯದ ಆಡಳಿತ ಅಧ್ಯಕ್ಷರು ಸುರೇಂದ್ರ ರಾವ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದಕಲು ಪ್ರಕಟಣೆಡು ತೆರಿಪಾದಿರು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲ್.